ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಶಕ್ತಿಶಾಲಿ ಮನಸ್ಸಿದ ಲಕ್ಷಣ ಸೆಕೆಂಡ್ ಓಡೆಗೆ ಬೋಡೋ ಅಡೆಗೆ ಮುಟ್ಟುದು ಬುಡ್ಪುಣೆ ಆದುಂಡು. ಮನಸ್ಸಿಗೆ ರಾಯರೆ ಬತ್ತನ ಪಂಡಿತ್ತಂಡ ರಾಪುಂಡು. ಅಭ್ಯಾಸ ಆಂಡಿತ್ತಂಡ ಸೆಕೆಂಡ್ ಓಡೆಗೆ ಬೋಡೋ ಅಡೆಗೆ ಮುಟ್ಟೆರೆ ಸಾಧ್ಯ. ಇತ್ತೆತ್ತೆ ಸಾಕಾರವತನುಡು, ಇತ್ತೆತ್ತೆ ಪರಮಧಾಮುಡು. ಒಂಜಿ ಸೆಕೆಂಡ್ದ ಓಟ ಬಾಬರ್ದು ಪ್ರಾಪ್ತಾಪನ ಶಕ್ತಿನ ಪ್ರಾಯೋಗಿಕ ಜೀವನುಡು ಧಾರಣೆ ಮಲ್ಪುನ ಶಕ್ತಿ ಸಂಪನ್ನುಡು ವಾ ಲಕ್ಷಣಲು ತೋಜಿದು ಬರ್ಪುಂಡು. ಒಲ್ಪಲ ಒಯ್ಟ್ಲ ಆಸಕ್ತಿ ಒಪ್ಪುಜಿ ಇಂದು ಸಂಪನ್ನರ್ನ ಲಕ್ಷಣವಾದುಂಡು. ರಡ್ಡನೆತಾದ ಶಕ್ತಿ ಸ್ವರೂಪರು ಸದಾ ಸೇವೆಡ್ ತತ್ಪರರಾದುಪ್ಪೇರು. ಸೇವೆಡ್ ಮಗ್ನಾಪುನಕಲ್ನ ಆಸಕ್ತಿ ಬೇತೆ ಒಯ್ತ ಮಿತ್ತುಲ ಒಪ್ಪುಜಿ. ಸೇವೆ ಮಲ್ಪನಕಲು ತ್ಯಾಗ ಬೊಕ್ಕ ತಪಸ್ವಿ ಮೂರ್ತಿಯಾದುಪ್ಪೇರು. ಐಕಾದೆ ಅಕ್ಲೆಗ್ ಒಯ್ಟ್ಲ ಆಸಕ್ತಿ ಉಪ್ಪುಜಿ ಪಂಡ ಅಕ್ಲೆಗ್ ದೇಹಾಭಿಮಾನ ಉಪ್ಪುಜಿ. ಮೂಜನೆಯದು ಅಕ್ಲೆಗ್ ಶಕ್ತಿನ ಪ್ರಧಾನ ಮಲ್ಪನಕಲು ಬಾಬಾದುಲ್ಲೆರು. ಬಾಬರ್ದು ಪ್ರಾಪ್ತವಾಯಿನ ಶಕ್ತಿದ ನೆನಪೆ ಅಕ್ಲೆಗ್ ಉಪ್ಪುಂಡು. ಸಮರ್ಥರ್ನ ಲಕ್ಷಣ ಸದಾ ಬಾಪ್ ಸಮಾನ ಸಂಕಲ್ಪ ಪಾತೆರ ಕರ್ಮ ಸ್ವಭಾವ ಸಂಸ್ಕಾರ ಉಪ್ಪುಂಡು. ಬಾಬನ ಲಕ್ಷಣ ಬೇತೆ ಮಗನ ಲಕ್ಷಣ ಬೇತೆಯದು ಪುಜಿ. ಅಕ್ಲನ ಸಂಕಲ್ಪಡು ಪ್ರತಿಯೊಂಜಿ ಪಾತೆರೊಡ್ಲ ಬಾಬಾ ಬಾಬಾ ಪನ್ಪುನ ಶಬ್ದ ಸ್ವಾಭಾವಿಕವಾದುಪ್ಪುನು. ಕರ್ಮನು ಮಲ್ತೊಂದಿತ್ತಂಡಲ ಕರಾನ್ ಹಾರ ಮಲ್ಪ ಒಂದುಲ್ಲಿರು ಪನ್ಪುನ ಅನುಭವ ಆವೊಂದುಪ್ಪುನು. ಮಾತೆರಡಲ ಬಾಬಾ ಶಬ್ದ ಬತ್ತು ಬುಡ್ಡ ಬಾಬನ ಎದುರು ಮಾಯೆ ಬರ್ರೆ ಸಾಧ್ಯ ಇಜ್ಜಿ. ಒಂಜಿ ಬಾಬಾ ಉಪ್ಪೊಡು ಇಜ್ಜೆ ಮಾಯೆ ಉಪ್ಪೊಡು. ಸಮರ್ಥ ಆತ್ಮದ ಲಕ್ಷಣದಾದ ಒಲ್ಪ ಸಮರ್ಥತೆ ಉಂಡು ಅಲ್ಪ ವ್ಯರ್ಥತೆ ಸದಾಕಾಲಗಾದು ಸಮಾಪ್ತವಾದುಂಡು. ಸಮರ್ಥ ಆತ್ಮ ಅರ್ಥಾತ್ ವ್ಯರ್ಥರ್ದು ದೂರಾಪುನಂಚಿನಕುಲು. ಸಂಕಲ್ಪೊಡ್ಲ ವ್ಯರ್ಥ ಇಜ್ಜಿ. ಸಮರ್ಥ ಆತ್ಮದ ಲಕ್ಷಣವಾದುಂಡು ಸಮರ್ಥ ಆತ್ಮ ಒವ್ವೇ ಖಜಾನೆನು ವ್ಯರ್ಥವಾದ ಕಲೆವುಣಿಚೇರು. ಸಮರ್ಥ ಪಂಡ ವ್ಯರ್ಥದ ಸಮಾಪ್ತಿ. ಸಂಗಮಯುಗೊಟ್ಟು ಬಾಬಾ ಏತು ಖಜಾನೆಯನ್ನು ಕೊಡ್ತೇರು. ಮಾತೆರ್ದಲ ಮಲ್ಲ ಖಜಾನೆ ಶ್ರೇಷ್ಠ ಸಂಕಲ್ಪದ ಖಜಾನೆ. ಸಂಗಮಯುಗತ ಸಮಯ ಇಂದು ಮಸ್ತ್ ಮಲ್ಲಾಯಿನ ಖಜಾನೆಯಾದುಂಡು. ಸರ್ವಶಕ್ತಿಲು ಖಜಾನೆಯಾದುಂಡು. ಸರ್ವಶಕ್ತಿಲು ಖಜಾನೆಯಾದುಂಡು. ಆಯ್ನೆದವರ ಮಾತ ಖಜಾನೆ ನಿತ್ತೆ ಸಫಲ ಮಲ್ತೊನ್ಲೆ ಇಂದು ಆದುಂಡು ಸಮರ್ಥ ಆತ್ಮದ ನಿಶಾನಿ. ಅಚ್ಚ. ಓಂ ಶಾಂತಿ.